ದುಬ್ಬನ ನಾಗದೇವರನ ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಂಚೊಲ್ಲರ್ ಮಾತೆಲ್ಲ. ಇನ್ನು ಸಂಡೇ ಒಂಚೂರು ಬೇಗ ಬೈದೆ ಅಂಚ ದಾದ ಬೇಲೆ ಮಲ್ಪಿನಿ ತುಪ್ಪಿನಿ ಅಡರ್ ಇಜ್ಜಿ ಪನೊಂದುಲ್ಲೆರ್ ಕನಕಿತ್ತೆ ಗುಡ್ಡೆಡ್ಲ ಇಜ್ಜಿ ತೋಜುಂಡು ಗುತ್ತುಜ್ಜಿ ಕಾ ಇತ್ತೆ ಪೋದು ತೂಪಿನ ಉಂಟಾಂದು ಅಂಚ ಇಜ್ಜಿ ಒಲ್ಪಲ ಪೊಡಿ ಪೊಡಿ ಅಡರ್ ಪೂರ ಇತ್ತಂಡ ಒಯ್ತದು ಕೊನದು ಪಾಡೋಡಾತಿ ಒಂದು ಕಾಯಿ ಅರ್ಧ ಅಂಚೆ ಉಂಡದುಕ ಮುಲ್ಪ ನಾಲುಂಡು ಇಲ್ಲ ಕೊನದು ಪಾಡೋಡು ಏರ್ಲ ಜತೆ ಇಜ್ಜಿನಿ ದೊಡಮಲ ಇಜ್ಜಿರು ಇನ್ನೊಂಜುಂಡು ನೀರು ಪಲ್ಲ ಕಡ್ಪು ದುಬ್ಬನ ನಾಗದೇವರನ ಒಂಥರ ಹಸಿಂಡು ಬೆಂದ್ರಗಾವು ತೋಜುಂಡು. ಅಲ್ಲಿ ನವಿಲ್ ತೋಜನೆ ನವಿಲ್ ಪೂಂಡು ಒಂತ್ಯಾಂಡು ಎಲ್ಲಿಯ ಕಟ್ಟ ನಟ ಇಜ್ಜಿದುಲೆ ಇತ್ತಿನಾತ ಪೆಜ್ಜೆ ನನ್ನ ತೂಕ ಕುಡೋರ ಅಂಚಿಪೋದು ಕುಡಬಟ್ಟು ಇತ್ತಕಂತ ಪಾಡಿಯೆ ಇಟ್ಟು ಬೇರು ಬೇರು ಇತ್ತಕ ನನಗನೆ ಸಾಕಾಂಡು ಯಾವ ಹಡರ್ಕಂತ ಮಸ್ತ್ ಸಾಕಾಂಡು ಅವೇ ಪೊಗರ ಕನ್ಪುನತೆ ಅಂಚದು ನನ್ನ ಉಲಾಯ್ದ ಬೇಲೆ ಸುಮಾರು ಉಂಡು ಕಜಿಪ್ ಆತುಂಡು ಕಜಿಪು ಬಸ್ಸಲ್ಲೆಲ್ಲ ಗಂಡೆಕಾಯಿಲ್ಲ ಯಾನಿಕ್ಲೆ ತೋಜಾವೆ ಕಜಿಪಿಯನ್ನ ಮತ್ತೆ ನೀರು ಪರ್ಕ ಸಾಕಾತು ಕಜಿಪ್ ಶೋಕ ಬಸ್ಸಲ್ಲಿ ಗಂಡೆಕಾಯಿ ಪಂಡ ಯಾನಿಕ್ಲೆ ನಮ್ಮ ಬಸ್ಸಲ್ಲೇ ತೋಜ ಜತೆ ಬಸ್ಸಲ್ಲೇ ದೊಂಪ ತೋಜಾವೆ ಮತ್ತೆ ಬೆಚ್ಚದಿತ್ತೀನಿ ಇಡಲ್ಲ ಬಾ ದೂರ ಹೋಗ್ತೀನಿ ಹಾಂ ದೂರ ಹೋಗ್ತೀನಿ ಬೇ ದೂರ ಹೋಗ್ತೀನಿ
ಸ್ವಲ್ಪ ಹ್ಞೂ ಅಲ್ಲ ಗಿವೆಂಚ ತುಲ ಬಿಡ ಗುರು ತಾನೆ ಕೈ ಕೈ ಹಾಂ ಹುಷಾರು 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 ಅಲ್ಲೇ ಬಸ್ಸಲ್ಲೇ ಇತ್ತುಂಡು ಹಾಯ್ ಫ್ರೆಂಡ್ಸ್ ನಿಖಿಲ್ ಬಸ್ಸಲ್ಲೇ ದೊಂಪ ತೂಯರಿಂದೇನುವೆ ಏನೊಂಜಿ ಆರ್ಡ್ರ್ ಮಂತಿದ್ದೆ ಮೀಶೋಡು ಬ್ಯಾಗ್ ಅವು ಶೋಕುಂಡು ಮಸ್ತ್ ನಿಕ್ಲೆಗ್ಲ ತೋಜಾಗ ಪಂದಾಂಡು ಸೊ ಈಗ ವೀಡಿಯೋ ಮಂತಿದ್ದೆ ರೆಡ್ ಆರ್ಡ್ರ್ ಮಂದೆ ಒಂಜಿ ಉಂಡು ಮಲ್ಲ ಬ್ಯಾಗ್ ಇಂದೆಟ್ ಮೂಜಿ ಪೀಸ್ ಬೈತುಂಡು ಕುಟುಜಿ ಮಂತದೆ ಅವು ಸಾರಿ ದೀಪುನ ಒಂಜೊಂಜಿ ಸಾರಿಗೆ ಒಂಜೊಂಜಿ ಕವರ್ ದೀಪುನಂಚ ಅಲ್ಲೇ ಉಂದುಲ ಮಸ್ತ್ ಶೋಕುಂಡು ಪಿಂಕ್ ಕಲರ್ಡ್ ಬೈತುಂಡು ಎಂಕ್ ಇಷ್ಟ ಮಸ್ತ್ ಪಿಂಕ್ ಕಲರ್ ಮಸ್ತ್ ಶೋಕುಂಡು ಅಲೆಂಚ ಈಗ ಜಿಪ್ ಬರ್ಪುಂಡು ಮಿತ್ತುಡು ನಮ್ಮ ಸಾರಿ ಹ್ಯಾಂಗರ್ಡ್ ಪಾಡ್ನ ಇರ್ತಿ ಇಂಚ ದೀಕ ಪಂದಾಂಡು ಸೊ ಐನ್ ಆರ್ಡ್ರ್ ಮಲ್ತೀನಿ ತುಲೆ ಎನ್ನ ಸಾರಿಲ ನಿಕ್ಲೆಗ್ ಒಂಜೊಂಜಿ ತೂವರೆ ತಿಕ್ಕೊಂಡು ಒಂದು ಬ್ಲೂ ಕಲರ್ ಸಾರಿ ಒಂದು 6 ಪೀಸ್ ತುಲೆ ಯಾನ್ ಸೈಡ್ ಪಾಡ್ದೆ ತುಲೆ ಸ್ಕ್ರೀನ್ ಶಾಟ್ ಅವು ಯಾನ್ ಆರ್ಡ್ರ್ ಮಂದಿನಿ ಆ್ಯಕ್ಚುಲಿ ಮುರಣಿ ಪ್ರೈಸ್ ಜಾಸ್ತಿ ಇತ್ತುಂಡು ಇತ್ತೆ ತುಲೆ ಇತ್ತೆ ಪ್ರೈಸ್ 133 ಉಂಡು ಎಂಕ 156ಗೆ ತಿಕ್ಕದಿತ್ತೀನಿ ತುಲೆ ಯಾನ್ ಮೈ ಆರ್ಡ್ರದ ಪಾಡ್ವೆ ಮಸ್ತ್ ಶೋಕುಂಡು ಎಂಕ್ ಸಾರಿ ಕವರ್ ಮಸ್ತ್ ಇಷ್ಟ ಅಂಡ್ ತುಲೆ ಇಂಚ ಶೋಕು ತೋಜುಂಡು ಸಾರಿ ಕವರ್ ಬೊಕ್ಕ ಶೋಕುಡೆ ಉಂಟುಂಡ ನಮ್ಮನ ಸಾರಿ ಫೋಲ್ಡ್ ಪೂರ ಆಪುಜಿ ಐಕ ಪೂರ ಮಸ್ತ್ ಎಡ್ಡೆ ಉಂಡು ಹ್ಯಾಂಗರ್ಡ್ ಪಾಂಡ ಮಸ್ತ್ ಪ್ಲೇಸ್ಲ ಬೋರ್ಡ್ ಆಪುಂಡು ನೆಟ್ ಒಂತೆ ಜಾಗಲ ಒರಿಲೆಕ ಆಪುಂಡು ಅಂಚ ಆಪುಂಡು ಎಂಕ್ ಫೋನ್ ದಿಯರ್ನೆ ವೀಡಿಯೋ ಮನ್ಪರೆ ಕ್ಯಾಮರಾ ದಿಯರ್ನೆ ಅರ್ಧ ಗಂಟೆ ತಾಗಂಡು ಅವು ಎಂಚದಿಂಡಲ ಉಂತೊಂದಿಜ್ಜಿ ಇತ್ತೆಲ್ಲ ದೀತುನವು ಸರಿ ಆತಿಜ್ಜಿ ಯಾನ್ ಮಾತ್ರ ತೋಜೊಂದುಲ್ಲೆ ಯಾನ್ ದಾದ ಅಲ್ಪ ಎಂಚ ಫೋಲ್ಡ್ ಮಂತೊಂದುಲ್ಲೆ ಎಂಚ ಪಾಡೊಂದುಲ್ಲೆ ಅವು ಪೂರ ತೋಜೊಂದಿಜ್ಜಿ ಬೊಕ್ಕ ಒಂತೆ ಪೊಡ್ತೆ ಬೊಕ್ಕ ಕೊಡೋರ ಸರಿ ಮಂತ್ ದಿಯೆ ಉಂತುಲೆ ಉಂದು ಎನ್ನ ಕೊಡೊಂಜಿ ಸಾರಿ ಅಕ್ಕನ ಮದಿಮೆದಾವು ತುಲೆ ಇತ್ತೆ ಮೊಬೈಲ್ ಏನು ಸರಿ ಮತ್ತು ದಿಯೊಂದುಲ್ಲೆ ಉಂತುಲೆ ಕೊಡೊಂಜಿ ಬ್ಲೂ ಸಾರಿ ಒಂದು ಅಣ್ಣನಕಲ್ನ ಮದಿಮೆದ ಏನು ಒರನೆ ತುತ್ತುದಿನಿ ಪೂರ ಸಾರಿಲ್ ಒಂದು ತುಲೆ ಒಂದು ಎನ್ನ ಅಕ್ಕನ ಮದಿಮೆದ ಸಾರಿ ಒಂದು ಮಸ್ತ್ ಶೋಕುಂಡು ಎಂಕ್ ಇಷ್ಟ ಅಲ್ಲ ಒಂಜಿ ಸಾರಿ ನಾನು 2 ಸಲ ತೂತುದೆ ಬೊಕ್ಕ ಪೂರ ಒರನೆ ತೂತಿದಿನ ಮಸ್ತ್ ಶೋಕುಂಡು ಉಂತುಲೆ ಒಂದು ಕೊಡೊಂಜಿ ಸಾರಿ ಒಂದು ಆ್ಯಕ್ಚುಲಿ ಪೊಸತ್ ತುತುಜಿ ನನ್ನ ನೆಕ್ಸ್ಟ್ ಇಯರ್ನಲ ಮದ್ಮೆತ್ತು ನಾನು ಎನ್ನೆ ತುತ್ತುನಂದುಲ್ಲೆ ಒಂದು ಅಣ್ಣನ ಮದಿಮೆದ ಅವು ಮುರಣಿ ಒಂಜಿ ಮದಿಮೆ ಒಟ್ಟಿಗೆ ಇತ್ತುಂಡು ಸೊ ಒಂಜಿ ಸಾರಿನ ಮಾತ್ರ ನಾನು ಪೊಲ್ಪಾಯಿನಿ ಕುಡೊಂಜಿ ಸಾರಿನ ಪೊಲ್ಲಾದುಜಿ ಸಾರಿ ಶೋಕುಂಡು ಪಿಂಕ್ ಕಲರ್ ಬೊಕ ಐತ ಬ್ಲೌಸ್ ಗ್ರೀನ್ ಕಲರ್ ಬತ್ತುದು
ಉಂಡು ಕವರ್ ಒಂಜಿ ಒರಿಯುಂಡು ಯಾನ್ ಒವು ಒಂದು ತಿಂಕ್ ಪನ್ಪುನು ಬೊಕ ತೂನಗ ಎನ್ನ ಲಾಸ್ಟ್ ಮುರಣಿ ಅಣ್ಣನ ಮದಿಮೆ ಆಂಡತೆ ಆ ಮದಿಮೆದ ಸಾರಿನ್ ಯಾನ್ ತಂಗಡಿ ಕೊರ್ತೆ. ಸೊ ಒಂಜಿ ಕವರ್ ಒರಿಯುಂಡು ಆಜಿ ಸಾರಿಗೆ ಆಜಿ ಕವರ್ ಬುಕ್ ಮಂತಿನಿ ಯಾನ್. ತುಲೆ ಮಸ್ತ್ ಶೋಕ್ ತೋಜುಂಡು. ಒಂದು ಒಂಜಿ ಕವರ್ ಒರಿಯುಂಡು ಎನ್ನ ಮುರಣಿ ಅಣ್ಣನ ಮದಿಮೆ ಆಂಡತೆ ಅವು ಸಾರಿಗ್ ಪಿಂಕ್ ಕಲರ್ದ ಸಾರಿ ಅವು ಸಾರಿಲ ಮಸ್ತ್ ಇಷ್ಟ ಆದಿತ್ತು ನೆಂಕ್ ಪಿಂಕ್. ಸಾರಿಲೆನ್ ಪೂರ ಪಾಡ್ದಾಂಡ್ ಕವರ್ಗ್ ನಾನು ನೆಕ್ ಒಂಜೈಕ್ ಪಾಡ್ದ್ ತೋಜಾವೆ ಎಂಚ ತೋಜುಂಡು ತೂಕ ಅಕಲ ಗೊತ್ತಿಜ್ಜಿನಟ್ ಏತ್ ಫಿಲ್ ಆಪುಂಡು ಒಂದು ಗೊತ್ತಿಜ್ಜಿ ತೂಕ ಏತ್ ಫಿಲ್ ಆಪುಂಡು. ಐಟ್ಯಾನ್ ಎನ್ನ ಅಜ್ಜಿನ ಸಾರಿ ಇತ್ತಂಡ್ ರಡ್ಡ್ ಮೂಜಿ ಅವು ಬೊಕ್ಕ ಸಾರಿದ ಸ್ಕರ್ಟ್ ಬೊಕ್ಕ ಎನ್ನ ಕೆಲವೊಂಜಿ ಗವನ್ ಇತ್ತಂಡ್ ಗವನ್ ಡ್ರೆಸ್ ಅಯ್ನ್ ಪೂರ ದಿಯೆ ತುಲೈತೆ ಒಂಜಿ ಸಾರಿ ದೀತೆ ಕುಡ್ಡ ರಡ್ಡ್ ಸಾರಿ ದಿಯೊಂದುಲ್ಲೆ. ಉಂತುಲೆ ಉಂದೊಂಜಿ ಎನ್ನ ಯೆಲ್ಲೋ ಕಲರ್ದ ಗವನ್ ಅಯ್ನ್ ಲೈಟ್ ದಿಯೊಂದುಲ್ಲೆ. ಈ ಗವನ್ಲೆಗ್ ಪೂರ ಮಸ್ತ್ ಜಾಗ ಬೋಡಾಪುಂಡು ಮಲ್ಲ ಮಲ್ಲ ಇಪ್ಪುಂಡು. ಉಂದು ಎನ್ನ ಕುಡೊಂಜಿ ಗವನ್ ಅಯ್ನ್ ಲೈಟ್ ದಿಯೊಂದುಲ್ಲೆ. ಉಂದುಲ ಕುಡೊಂಜಿ ಯೆಲ್ಲೋ ಕಲರ್ದ ಅಯ್ನ್ ಲೈಟ್ ದಿಯೊಂದುಲ್ಲೆ. ಬೊಕ ಕುಡೊಂಜಿ ಸಾರಿ ಇತ್ತುಂಡು ಅಜ್ಜಿನ ಮದಿಮೆಗ್ ಕೊರ್ತೀನಿ ಅಣ್ಣನಕುಲು ಅಯ್ನ್ ಲೈಟ್ ದಿಯೊಂದುಲ್ಲೆ. ಬೊಕ್ಕ ಸ್ಕರ್ಟ್ ಇತ್ತುಂಡು ಸಾರಿದ ಬೊಕ ಉಂದು ಗವನ್ ತುಲೆ ಉಂದು ಮುರಣಿ ಯಾನ್ ಅಣ್ಣನ ಮದ್ರೆಂಗಿ ಪಾಡ್ದಿನಿ. ಉಂದುಲ ಯಾನ್ ಮೀಶೋಡ್ದೆ ಪರ್ಚೇಸ್ ಮಂದಿನಿ ಎಂಕ್ ಮಸ್ತ್ ಲೈಕ್ ಆಂಡ್ ಅಯ್ನ್ಲ ಯಾನ್ ಐಟ್ ದಿಯೊಂದುಲ್ಲೆ ಲಾಂಗ್ಲ ಉಂಡು. ಯಾನ್ ಏತ್ 575 ದಾದನ ಕೊರ್ತೆ. ಆಕ್ಚುಲಿ ಅವೊಲಿ ಪ್ರೈಸ್‌ಗ್ ಅವೊಲಿ ಶೋಕ್ ಉಂಡು. ತುಲೆ ಆಂಡ್ ಫುಲ್ ಆಂಡ್ ಒಂಜಿ 4 ಗವನ್ 4 ಸಾರಿ ಬೊಕ ರಡ್ಡ್ ಸಾರಿ ಸ್ಕರ್ಟ್ ಪೂರ ದಿಯೆ ತುಲೆ ಶೋಕ್ ಉಂಡು. ತುಲೆ ಅಂಚ ದೀದ್ ನಮಕ್ ಇಂಚ ಪಿದಾಯ್ಡ್ಲ ದಿವೊಲಿ ಅಂಚನೆ ಮೂಜಿ ಬ್ಯಾಗ್ ಉಂಡು. ಮಸ್ತ್ ಶೋಕ್ ಉಂಡು ಎಂಕ್ ಇಷ್ಟ ಉಂಡು ಉಂದುಲ. ತುಲೆ ಗೋಡ್ರೆಜ್‌ಡ್ ದೀನಗ ಇಂಚಾಂಡ್ ಇಜಿಂಡ ಈತ್ ಐಟಮನ್ ಆತ್ ಪ್ಲೇಸ್‌ಡ್ ದಿಯರೆ ಆಪುಜಿ ಹ್ಯಾಂಗರ್‌ಡ್ ಖಾಲಿ ಹ್ಯಾಂಗ್ ಮನ್ಪರೆ ಮಾತ್ರ ಆಪುಂಡು. ತುಲೆ ಎಂಕ್ ನಿಕಲ್ಡ ಶೇರ್ ಮನ್ಪುಗ ಅಂದಾಂಡ್ ಅಂಚ ಶೇರ್ ಮಂತಿನಿ. ನಿಕ್ಲೆಗ್ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಾಯ್ ಟೇಕ್ ಕೇರ್ ಸಿ ಯು.